ಹಲೋ, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನು ಪಂದಿತ್ತಿಲಕ ಯಾನು ಪಂದಿತ್ತೆನಿಗಳಿಗೆ ಯಾನು ಕಾಂಡೆ ಯೋಗ ಮಲ್ಪೆರೆಗೆ ನಾನು ಯಾನು ಯೋಗ ಮ್ಯಾಟ್ ಎತ್ತಿಚ್ಚಿ ಯಾನೊಂದು ಫ್ಲಿಪ್ಕಾರ್ಟ್ ₹200 ಕೊಡ್ದು ಪರ್ಚೇಸ್ ಮಾಡಿದ್ದೆ. ನೆಟ್ ರೇಟ್ 400 ಉಂಡು ಅಂಡ ಎಂಕೊಂದು ₹200 ಅಂತ ಸಿಕ್ಕಿತ್ತು. ಬೊಕ್ಕ ನಗಡೆ ಬೊಕ್ಕ ಒಂದು ಓಟ್ಸ್ ಒಂದು ಪರ್ಚೇಸ್ ಮಾಡಿದೆ, ಮಸಾಲ ಓಟ್ಸ್. ಪ್ಲೇನ್ ಓಟ್ಸ್ ತಿಂದರೆ ಕಾಪುಜಿ ನಾನು ಹೊರ ಟೇಸ್ಟ್ ಮಾಡಿದ್ದೆ, ಅದು ಇಷ್ಟ ಆದಿತ್ತು. ಅಂಚಾದ ನಾನು ಮಸಾಲ ಓಟ್ಸ್ ಪ್ರಿಫರ್ ಮಾಡಿದ್ದು ತಿಂದರೆ ತೊಗೊಂಡು ಆಂಡ ಒಂಜಿ ನೆಕ್ಸ್ಟ್ ಏನು ಕಂಟಿನ್ಯೂ ಬರೋದು ಪ್ಲೇನ್ ಓಟ್ಸ್ ತಿನ್ನೋಣಂದಿಲ್ಲ. ಏನಕ್ಕೆ ಪಂಡ ಕಂಪೇರ್ ಮಾಡ್ತಿಂಡ ಪ್ಲೇನ್ ಓಟ್ಸ್ ನಿಗಲಿ ಮಸ್ತ್ ಹೆಲ್ದಿ ಅಂದು ಪಂಡೇರೆ ನನ್ನ ಫ್ರೆಂಡ್ ಆಗಲು ಈ ಅವೇ ತಿಂದ್ರೆ ಸ್ಟಾರ್ಟಿಂಗ್ ಬಂಗ ಹಾಕೊಂಡು ಅಂಡ್ ಅಭ್ಯಾಸ ಅಂಡ ನಾನು ಅವು ತಿಂದು ಅಭ್ಯಾಸ ಐಚೆ ಅಂಚ ಸುರು ಮಸಾಲ ಓಟ್ಸ್ಗೆ ತಂದು ಬೊಕ್ಕ ಪ್ಲೇನ್ ಓಟ್ಸ್ ಟ್ರೈ ಮಾಡ್ತದೆ ಅದು ತೂಡು. ನೆಕ್ಸ್ಟ್ ನಿಗಲಿ ಅಪ್ಡೇಟ್ ಕೊಡೋದಿತ್ತು 365 days ಏನ ಪೂರ ದಿನ ಕನ್ಸ್ಯೂಮ್ ಮಾಡ್ಕೊಂಡು ಒಂದೇನು ಸ್ಟಾರ್ಟಿಂಗ್ ಅಂಚಾದ ಶಾಪಿಂಗ್ ಮಲ್ಪನಾಗ ಹೆಂಗೆ ಫೋನ್ ಪೂರ ಪತ್ತೊಂದು ಕೋರೆಗೆ ಅಂತ ನಾಚಿಕೆ ಹಾಕೊಂಡು ಆತ ಪೂರ ಗೊತ್ತುಜಿ ಹಿಂಗೆ ಬೊಕ್ಕ ಹೋಪಿನ ಪ್ಲೇಸಿಗೆ ಪೂರ ಫೋನ್ ಪೂರ ಮಲ್ಕೊಂಡು ವೀಡಿಯೋ ಮಲ್ಕೊಂಡು ಅದು ಪೂರ ಹೆಂಗೆ ಸ್ಟಾರ್ಟಿಂಗ್ ಕಂಫರ್ಟೇಬಲ್ ಇಚ್ಚಿ ಆಂಡ ನನ್ನ ಡೈಲಿ ರೂಟೀನ್ ನಿಗಲಿಗೆ ವೀಡಿಯೋ ಮಲ್ತದ್ದು ತೋಜಾವೆ ಮಲ್ತದ್ದು ಬೊಕ್ಕ ಒಂದೊಂಜಿ ಸಿರಪ್ ತೊಂದೆ ನಾನು ಒಂದು ಖಾಲಿ ಮಂಜಿಗೆ ಒಂದು ಚಮಚ ಬೊಕ್ಕ ನೈಟ್ ಒಂದು ಚಮಚ ಪರೋಡ ಒಂದು ಪರಂಡ ಹೇರ್ ರೀಗ್ರೋತ್ ಹಾಕೊಂಡೆ. ಒಂದು ನಾನು ಈಗಲೇ ಬಂತೆ ಆಲ್ಮೋಸ್ಟ್ ನನ್ನ ಹೇರ್ದ ಪ್ರಾಬ್ಲಮ್ ಇಂಚ ಹೇರ್ ಫಾಲ್ ಆಗ್ತೀನ. ಯಾನು ಬೊಕ್ಕ ಶಾಂಪು ಕೊಡೋದಿಲ್ಲ, ಅವು ಸ್ವಿಚ್ ಮಾಡ್ತಿದ್ರು ದಿವಸ ಶೀಗೆಕಾಯಿ ಹುಡುಗಿ ನೋಡೋದಿಲ್ಲ. ಅವು ಯಾನು ತೂದಿತ್ತೆ ಆನ್ಲೈನ್ ಬೊಕ್ಕ ಕೆಲವು ಯೂಟ್ಯೂಬ್ ರಿವ್ಯೂ ಪೂರ ತೂತೆ ಆಯ್ತಾ ಅವೇ ಯೂಸ್ ಮಾಡ್ತಿದ್ದೆ. ಬೊಕ್ಕ ಹೇರ್ದ ಬೆನಿಫಿಟ್ ನೆಕ್ಸ್ಟ್ ಯಾನು ಒಂಜೆ ಯಾನು ಹೇರ್ ರೀಗ್ರೋತ್ ನ್ಯಾಚುರಲಿ ಮಲ್ಪೆರೆಗೆ ಹಾಕ್ಕೊಂಡು ಐಚನ್ನ ಟ್ರಾನ್ಸ್ಪ್ಲಾಂಟ್ ಮಲ್ಕೊಡೋ ಯಾನು ಜನ ಜರ್ನಿಡೆ ಮಲ್ಪೆ ಟ್ರಾನ್ಸ್ಪ್ಲಾಂಟ್ ಮಲ್ಕೊಡೋಲ್ಲ ಯಾನಿಗಳಿಗೆ ಅವು ಒಳ್ಳೆ ಮಲ್ಪೆ ಅವು ಪೂರ ಕಂಪ್ಲೀಟ್ ಯಾನಿಗಳಿಗೆ ಒಂದು ಚಾನಲ್ ತೋಜ ಈಗ ನೆಕ್ಸ್ಟ್ ಹೇರೆಗ್ಲ ಎಲ್ಲಕ್ಕ ಇಂಚನೆ ಬೋಳ್ ಆದಿತ್ತಲ್ಲ ಈ ಜನ ಫುಲ್ ಪೋದಿತ್ತಲ್ಲ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪೊಲಿ ಅವು ಒಂದು ಪೂರ ತೂವಲಿ ನಿಗಲಿಗೆ ಒಂದು ಚಾನಲ್ ಅಂಚಾದ ನಿಗಲಿಗೆ ಗೊತ್ತಿಪ್ಪನ ಏನಾಡ ಫ್ರೆಂಡ್ಸಿಗೆ ಈ ಜನ ಫ್ಯಾಮಿಲಿನಾಗಲಿಗೆ ಒಂದು ಶೇರ್ ಮಲ್ಪಲಿ ಅಗಲಿಗೆಲ್ಲ ಯೂಸ್ ಹಾಕೊಂಡು ಒಂದು ಬೊಕ್ಕ ಯಾನೆಲ್ಲ ಬ್ಯಾಂಗ್ಳೂರ್ಗೆ ಹೋಗಿಲ್ಲ ವರ್ಕ್ದ ಹತ್ರ ಅದು ಫ್ರೆಂಡ್ಸ್ನಾಗೆಲ್ಲ ರೂಮಿಗೆ ಅಂಚಾದ ಯಾನು ಇನ್ನೊಂದು ಬ್ಯಾಗ್ ಪರ್ಚೇಸ್ ಮಾಡಿದೆ ಈ ಬೈ ವೈಲ್ಡ್ ಕ್ರಾಫ್ಟ್ ಬ್ಯಾಗು ಏನಕ್ಕೆ ಪಂಡ ಹೆಂಗೆ ಇತ್ತೆ ಹೆಂಗೆಲ್ಲೇ ಬೋರ್ಡು ಇಸ್ ಆಲ್ರೆಡಿ ಗಂಟೆ 11 ಕಾಲ ಅಂಡ ನಾನು 11 ಕಾಲ ಆಗ್ತದೆ. ಅಂಚಾದ ನನ್ನ ಪ್ಯಾಕಿಂಗ್ ಪೂರ ಮಲ್ಪೆರೆ ಕುಂಟು ಪೂರ ಮರ್ತದಿತ್ತೆ ಅವು ಪೂರ ನನ್ನ ಪ್ಯಾಕಿಂಗ್ ಮಲ್ತೆ ಬ್ಯಾಗಿಗೆ ಜಿಂಚದು ಶೂ ಪೂರ ರೆಡಿ ಮಲ್ತದ್ದು ಇಲ್ಲೇ ಕಂಡೆ ಬೋರ್ಡು ಯಾನು ಅಂಡ ಯಾನು ಅಕ್ಕನಾಗ ಪೋಂದು ಲೆಕ್ಕ ಫ್ರೆಂಡ್ನ ಕಸಿನ್ ಅಕ್ಕನ ಅವ್ರನ್ನ ಫ್ಯಾಮಿಲಿ ಬಿಟ್ಟು ಅವ್ರ ಅಕ್ಕನ ಬಿಟ್ಟು ಯಾನು ಪೋನಾಗ ಅಂಡ ಅಲ್ಲಿ ಕಾರ್ಡ್ ವೀಡಿಯೋ ಮಲ್ತಿದ್ದು ನನಗಲ್ಲಿಗೆ ಅಪ್ಡೇಟ್ ಕೊಡ್ಪೆ ಬ್ಯಾಂಗ್ಳೂರ್ ಪೋಯಿನ ಅಂಡ ಬ್ಯಾಂಗ್ಳೂರ್ಲ ಬ್ಲಾಗ್ ಮಲ್ಪೆ ಬೊಕ್ಕ ಒಂದೇನ ಡೈಲಿ ರೂಟೀನ್ದ ಎಕ್ಸಸೈಸ್ ಅವು ಪೂರ ಏನು ಮಲ್ಪೆ ಎಂಚ ಫಿಟ್ ಎಂಚ ಇಸೆಲ್ಲ ಬಾಡಿ ಶೇಪ್ ಎಂಚ ಒಂದು ಅವು ಪೂರ ನನಗಲ್ಲಿ ತೋರಿಸೋದು ಒಂದು ಕಂಪ್ಲೀಟ್ ಡೆಡಿಕೇಟೆಡ್ ವೀಡಿಯೋ ಮಲ್ಪೆ ಇನಿಯನ್ ಗೀತೆ ಪಾತ್ರೆ ಅಪ್ಪಿನ ನಾನು ಪ್ಯಾಕಿಂಗ್ ಮಾಡ್ಬೋದು. ಥ್ಯಾಂಕ್ಸ್ ಏನು ಯೂಟ್ಯೂಬ್ ಚಾನಲ್ ತೂಯಿನ ಈಗ ಕ್ಲಿಕ್ ಮಾಡ್ತೀವಿ ಗೀತೆ ಕೊಡ್ತು ವಾಚ್ ಮಾಡಿ ನನಗೆ ಮಸ್ತ್ ಥ್ಯಾಂಕ್ ಯು. ಇಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಬೊಕ್ಕ ಸಪೋರ್ಟ್ ಮಾಡ್ತೀವಿ ಶೇರ್ ಮಾಡ್ತೀವಿ. ಥ್ಯಾಂಕ್ ಯು.